ಶಕ್ತಿದ ಮದುವೆದಿಲ್ಲದ ನಾಟಕತೆ ಇಟ್ಕೊಟ್ಟು ಖುಷಿ ಅಪ್ಪನ ವಿಷಯ ಏನಪ್ಪ ಅಂಡ ಹಾಸ್ಯ ಮನಸ್ಸು ಮುಟ್ಟದ ಐತೆ ಗೊತ್ತಿದೆ ಅಂಡ್ ಐತಿತ್ತಿನ ಎಮೋಷನಲ್ ಫೀಲಿಂಗ್ಸ್ ಪಡ್ಕೊಳ್ಳುತ್ತೆ ಅಂಚಿನ ಕತೆ ಬಾರಿ ಕೊರ್ಲುದ ಕತೆ ಅಂಚಿನ ಬಾರಿ ಅಡ್ಡ ಮೆಸೇಜ್ ತಿಕ್ಕೊಂಡು ಐತೆಟ್ಟಿಗೆ ಎಂಕಲಿಗೆ ಆಕ್ಟಿಂಗ್ ಅಂತೂ ರಿಯಲ್ ಎಂಕಲ ಸಭೆಗೆ ಒಟ್ಟು ಒಂದಿತ್ತೆ ಎಂಕಲ ನಿಗಲೇದ ಸಗಲೆ ಒಂದಿತ್ತೆ ದಯಪಂಡ ಕಣ್ಣು ನೀರು ಖಾಲಿ ಆಕ್ಟರ್ಸ್ ಮಾತಾಡ್ತೆ ಎರಡು ದಿನ ಪ್ರತಿಯೊಂದು ಎಲ್ಲ ಪಾಡ್ಯಾರೆ ಅಂಚೆ ಅವು ಮೈಂಡ್ ಇತ್ತು ಎಮೋಷನಲ್ ಏಪ ಫೀಲಿಂಗ್ ಟಚ್ ಅಂಡ್ ಅವು ಒರಿ ಉಂಟೆ ಅವ್ರಿಗೆ ಸರಣ ಶಕ್ತಿ ಕಲಾವಿದ ತೋಜಲ್ ಕೊಡುತ್ತೆ ಪೂರಾ ಶೋಕಿತ್ತಲೆ ಲಾಸ್ಟ್ ನಮ್ಮನ ಫೀಲಿಂಗ್ಸ್ ಒಂಜಿ ಪಂಡ ಬುಲಿಪುನ ಒಂಜಿ ಸೀನ್ ಇತ್ತು ಬಾರಿ ಕೊರ್ಲಾಂಡ್ ಈ ಸರ್ತಿ ಸೂಪರ್ ನಾಟಕ ಸೂಪರ್ ಹಿಟ್ ನಾಟಕ ಅಂತ ಬರಲಿ ಅವನ ಪ್ರೆಸೆಂಟ್ ಸಿಚುವೇಶನ್ ದಾದ ಸಮಾಜದ ಆವೊಂದುಂಡು ಐತ ಪರವಾದ ಅಣ್ಣ ದಾದ ಆರೆ ಬಲ್ಲಿ ಸಮಾಜದ ಅಣ್ಣ ಅರ್ಥಪೂರ್ಣವಾದ ಫ್ಯಾಮಿಲಿದ ಬಗ್ಗೆ ಒಂಜಿ ಉಂದಾತಿನ ಬಂದಾಗ ಮೆಸೇಜ್ ಇತ್ತದ ಜನರೇಷನ್ಗೆ ಏನು ಮೆಸೇಜ್ ಬೋರ್ಡ್ ಅವೇ ನಾಲ್ಕು ಶೋ ಕೊಡು ಕೊರ್ಲುಡು ತಸ್ಪಾತ್ ಕೊಡ್ತಾರೆ